ಹಾಯ್ ರಪಕ್ಕ ಒಂಜಿ ಹೇರ್ ಸ್ಟೈಲ ಚೇಂಜ್ ಮಲ್ತೀವಿ ಬುಡಿಗೆ. ಗುಡ್ ಮಾರ್ನಿಂಗ್, ನಮಸ್ಕಾರ ಮಾತ್ರೆಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿ ದಾದ ಪಂಡ ಯಾನಿತ್ತೆ ತಾನೇ ಜಸ್ಟ್ ವಿಡಿಯೋ ಇಂಚ ಕಟ್ಟಾದಪ್ಪು ಹೇರ್ ಸ್ಟೈಲ್ ಒಂಜಿ ಚೇಂಜ್ ಮಲ್ತೊಂದು ಕಳ್ಳ ಪಾತ್ರೆ ಕಟ್ ಮಲ್ತೆ ಬೋಕ ದಾದ ಪಂಡ ಇತ್ತೆ ತಾನೇ ಪತ್ಪೆ ಸೊಪ್ಪುದ ಪಲ್ಯ ಮಲ್ತೀನಿ. ಫ್ರೆಶ್ ಆದ ಒಂಜಿ ರಡ್ಡು ಮುಂಚೆ ಹೆಚ್ಚನೆ ಪಾಡ್ದೆ ಏನಿದೆ ಆಯ್ಪಣ್ಣ ಒಂಚೂರು ಅಂಡಲ ತಿನ್ನಾಗ ಲೈಟ್ ಅದು ಓಕೆ ಒಂಚೂರು ಸ್ಪೈಸಿ ಉಂಡತ್ತು ಅನ್ಫೀಲ್ ಆವಡುತ್ತೆ. ಅದಕ್ಕೋಸ್ಕರ ರಡ್ಡು ಮುಂಚೆ ಎಕ್ಸ್ಟ್ರಾ ಪಾಡ್ದು ಫ್ರೆಶ್ ಆಯ್ನ ಪತ್ಪೆ ಸೊಪ್ಪುದ ಪಲ್ಯ ರೆಡಿ ಆಗ್ತದೆ. ಸೊಪ್ಪು ಇನಿ ಅವೇ ಸೊಪ್ಪೆ ಬೊಕ್ಕ ತುಕ ಮಧ್ಯಾಹ್ನ ಆಂಡ ಮೇ ಬಿ ಎಗ್ ಅನ್ನತ್ತದು ಆಯ್ತೊಟ್ಟಿಗೆ ಆಮ್ಲೆಟ್ ಪೂರ ಮಲ್ತು ತಿನ್ಕಾಂದುಲ್ಲ. ಬೊಕ್ಕ ಕೋಡೆ ಮಲ್ತು ದಿನ ಎಟ್ಟಿದ ಒಂಚೂರು ಗಶಿ ಫ್ರಿಡ್ಜ್ ಡೇ ಅಂಚೆನೆ ಒರಿದಿನ ಮೋಸ್ಟ್ಲಿ ಏನು ರಾತ್ರಿ ದೆಪ್ಪೆ ಒಂದು ಈತ್ ಲಂಚ್ ಬುಕ್ಕ ಡಿನ್ನರ್ದು ಪ್ಲ್ಯಾನಿಂಗ್ ಇತ್ತ. ಇನ್ನು ಕಿಚನ್ದ ಬೇಲೆ ಆಲ್ಮೋಸ್ಟ್ ಆತನು ನಾನು ಒಂಚೂರು ಮೂಲ ಭಾಜನ ಪೂರಲ್ಲ ದಿಕ್ಕದ ಆತನು ಮೂಲ ಒಂಚೂರು ಕೌಂಟರ್ ಟಾಪ್ ಕ್ಲೀನ್ ಮಲ್ಪೊಡು ವಾಯ್ ಬುಕ್ಕ ಪಿದೈ ಪೂರ ಸುಮಾರು ಬೇಲೆ ಉಂಡು ದಾಲ ಹತ್ತಜಿ ಟೈಮ್ ಆತನು 10:20 ತನಿಷ್ ನಾನು ಲಕ್ಕದು ಆಯ್ನ ಲಕ್ಕ ಅವಡು ಆಯ್ತು ಬ್ರಷ್ ಮಲ್ಪೋಡು ಮಸ್ತ್ ದಿನ ತಿಂಚಿ ಆಯ್ನೆ ಮಲ್ತೊಂದುಲ್ಲೆ. ಸೊ ಹೆಂಗೆ ಡೌಟು ಒಂಚೂರು ಕೂಲಿಡ್ ಮಿನಿ ಕುರೆಕೊಲ್ದಪ್ಪು ರಜೆ ಐತೆ ಆಯ್ ಒಟ್ರಾಶಿ ಲಕ್ಕುವೆ ಒಟ್ರಾಶಿ ಏನು ಬೇಲೆ ಉಪ್ಪುನಾಗ ಪೂರ ಬ್ರಷ್ ಪನ್ಪೈತೆ ಯಾನು ಇಯೇ ಮಲ್ತು ನೋಡು ಪನ್ಪೆ. ಸೊ ಇನ್ನಿ ಆಯ್ಗೆ ಟೆನಿಕಾಸ್ ಬ್ರಷ್ ಮಲ್ಪೋಡು ಬೊಕ್ಕ ಇದು ಪೂರ ಬೇಲೆ ಪೆಂಡಿಂಗ್ ಉಂಟು. ಕೋಡೆ ಬಯ್ಯ ಅನ್ನಾಗ ಆ್ಯಕ್ಚುಲಿ ಅವಕ್ಕ ಬಂದೆ ಕೋಡೆ ಬಯ್ಯ ಅನ್ನಾಗ ಏನು ಆ್ಯಕ್ಚುಲಿ ಹೋಲಿ ಕಮಿಟಿನೇ ಓದಿದ್ದೆ. ಸೊ ಆಯ್ತ ವೀಡಿಯೋ ಕ್ಲಿಪ್ಪಿಂಗ್ ಇನ್ನು ಏನು ಪಾಡೋದಿಲ್ಲ ಐಡ್ ದುಂಬುದ ವೀಡಿಯೋ ಸುಮಾರು ಉಂಡು. ಆ್ಯಕ್ಚುಲಿ ಫಂಕ್ಷನ್ ವೀಡಿಯೋ ಮಾತ ಉಂಡು ಅವು ಪಾಡೋಡು. ಬಟ್ ಒಂದೇನು ಫಸ್ಟ್ ಅಂದಾಯ ಪಾಡೋದಿಲ್ಲ ಪಂಡ ಉಂದು ಯಾನು ಎನ್ನ ಮೊಬೈಲ್ ವೀಡಿಯೋ ಮಲ್ತಿದ್ದೀನಿ ಎಂಕಿತ್ತೆ ಆರ್ನ ಮೊಬೈಲ್ಡು ಕೆಲವೊಂದು ವೀಡಿಯೋಸ್ ದೆತ್ತದು ಎನ್ನ ಮೊಬೈಲ್ ದಾಲ ಕ್ಲಾರಿಟಿನೇ ಇಜ್ಜಿ ಅಂದ ಅಪ್ಪನಾರ್ನ ಮೊಬೈಲ್ ತುದು ವಾವೇತು ಶೋಕುಂಡದ ಕ್ಲಾರಿಟಿ ಅಂತ ಫೀಲ್ ಆಪಡು ಐಕ್ ಆರ್ನೆಟಿ ಆಲ್ಮೋಸ್ಟ್ ದೆಪ್ಪುದು ಕೋಡೆ ಅಡೆ ಫೋನಾಗ ಎಂಕ್ ಕೇಂದ್ರೆ ಆಯ್ತು ಬೇರೆ ನೆರವೇರಿ ಎನ್ನ ಮೊಬೈಲ್ ಏನೋಡ್ದು ಚಾಲಿ ಯೂಸ್ ಮಲ್ಪೋಲು ಅಂದ ಆಪುನಂದು ಯಾನ್ ಕೋಡೆ ಕೇಂಜಿ ಎನ್ನ ಮೊಬೈಲ್ಡೆ ಕ್ಯಾಪ್ಚರ್ ಮಲ್ತೆ. ಸೊ ಎನ್ನ ಮೊಬೈಲ್ ಉಪ್ಪುನ ಕಾರಣ ಫಸ್ಟ್ ಒಂದು ವೀಡಿಯೋ ಅವು ಆರ್ನ ಮೊಬೈಲ್ ಹಿಡ್ದು ಎಂಕ್ ಬರೋಡು ಆಯ್ತು ಸುಮಾರು ಕೆಲಸ ಉಂಡು ವಾಯ್ಬುಕ್ ಅಪ್ಲೋಡ್ ಆಯ್ಕೆ ಮಸ್ತ್ ಟೈಮ್ ತಗೊಂಡು. ಬಟ್ ಆಯ್ನಾದ್ ಬೇಗ ಪಾಡ್ವೆ ಮೇ ಬಿ ನೀವು ಒಂಡಲ್ ಒಂಜಿ ವಿಡಿಯೋ ಸೆಂಡ್ ಮಲ್ತೋನ್ವೆ ನಮ್ಮ ಮೊಬೈಲಿಗೆ ಅರೆಂಗೆ ತಿಕ್ಕೊಡು ದ್ಯಾಟ್ಸ್ ವೆರಿ ಇಂಪಾರ್ಟೆಂಟ್. ಸೊ ಸದ್ಯಗೆ ಇನ್ನು ಈ ವಿಡಿಯೋ ತೂಲೆ ನಿಕ್ಕಲೆ ಖುಷಿ ಆವು ಆತೆ ಇನ್ನಿತ ವಿಡಿಯೋ ತೂವೊಂದು ಕೀಪ್ ವಾಚಿಂಗ್ ಓಕೆನಾ ನಿಕ್ಕಲೆ ಖುಷಿ ಆವು ಓಕೆ ಅನ್ನತ್ತೆ ಕ್ಲೀನ್ ಮನ್ಫೆ ಕೀಪ್ ವಾಚಿಂಗ್ ಸ್ಕಿಪ್ ಮಾಡಬೇಡಿ ಓಕೆ. Heaven, I understand hereafter I have great responsibility at hand to lead a life with utmost faith and spread Jesus to all whom I meet. Today I realize there were many hands that worked on behalf of Jesus to prepare me for this special day of my life, and I would like to thank them all. My beloved Mummy and Dada for being in the place of Jesus and Mary. My thanks to Papa and Mama, and I miss my Papa and I feel his blessings from heaven, and I thank my Uncle Mike for accepting all my naughtiness and guiding me. I thank all my aunties, uncles, cousins, friends and my little sister Elsa for your love for me. I thank all the preachers and the nuns who guide me with the path of Jesus.
ಓಕೆ ನಿಕುಲ್ ಮಾತೆಲ್ಲ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಒಂದು ಸೆಲೆಬ್ರೇಷನ್ ತೂಯರು ಏನು ಆ್ಯಕ್ಚುಲಿ ಮಸ್ತ್ ಪಿರಾವ್ ಕುಲ್ದಿತ್ತೆ ಅವೆ ಪಿರಾವ್ ಕುಲ್ದೆ ಅನೀತ ಮಾತ ವೀಡಿಯೋ ಮಲ್ತದೆ ಎದುರು ಮಿನಿ ಕುಲ್ದಿತ್ತನ್ನ ನಾನೊಂದು ಜಾತಿ ಕ್ಯಾಪ್ಚರ್ ಮಲ್ತದು ನಿಕಲ್ ನೋಟು ಶೇರ್ ಮಲ್ತಿದ್ವಿ ಬಟ್ ಅನ್ಫಾರ್ಚುನೇಟ್ಲಿ ಪಿರಾವ್ ಇತ್ತೆ ಬೊಕ್ಕ ಗೇಮ್ಸ್ ಇತ್ತು ಗೇಮ್ಸ್ದ ವೀಡಿಯೋ ಚೂಲ ದೇದಿಜ್ಜಿ ದಾಯಪಂಡ ಗೇಮ್ಸ್ ಹೆಂಗೆ ಮಸ್ತ್ ಡಿಫ್ರೆಂಟ್ ಅನ್ ಫೀಲ್ ಆಗೊಂದಿತ್ತು ನಾವೆಂತೂದಿ ಅನ್ ಮಸ್ತ್ ಎಂಜಾಯ್ ಮಲ್ತೊಂದಿತ್ತೆ ನೆನಪನಾಗ ಚೂರೇ ವೀಡಿಯೋ ಮಲ್ತಿದ್ದೀನಿ ಬೊಕ್ಕ ಜ್ಯೂಸ್ ಪೂರ ಅದು ಸ್ಟಾರ್ಟರ್ಸ್ ಮಾತ ಅದು ಗೇಮ್ಸ್ ಮಾತ ಅದು ಮೂಲು ವಿಶ್ ಮಲ್ತದು ಬೊಕ್ಕ ಪೋದು ವನಸ್ ಮಲ್ತದು ಎಂಕುಲು ಅಲ್ಪಡ್ದು ಪಿದಾಡಿಯ ಖುಷಿ ಅಂಡು ಮಸ್ತ್ ಅಂಚನೆ ಇನ್ನಿತ ವೀಡಿಯೋಲ ಈತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ ವಾಯ್ನಾಥ ಬೇಗ ಬೊಕ್ಕೊಂಜಿ ವೀಡಿಯೋಡು ಬಾಯ್.